ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 14-10-24 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ ಮಧುರ ಚೋಕುಲೆ ಬಾಬಾ ನಿಕ್ಲೆಗ್ ಆತ್ಮಿಕ ಕಲೆನ್ ಕಲ್ಪೆರೆ ಬೈದೆರ್. ಈ ಕಳೆರ್ದ್ ನಿಕ್ಲು ಸೂರ್ಯ ಚಂದ್ರರ್ದುಲ ದೂರ ಶಾಂತಿಧಾಮಡ್ ಪೋಪರ್. ಪ್ರಶ್ನೆ: ವಿಜ್ಞಾನದ ಅಭಿಮಾನ ಬೊಕ ಶಾಂತಿದ ಅಭಿಮಾನೊಡು ವಾ ಅಂತರ ಉಂಡು? ಉತ್ತರ: ವಿಜ್ಞಾನದ ಅಭಿಮಾನಿಲು ಚಂದ್ರ ನಕ್ಷತ್ರದ ಮಿತ್ತ್ ಪೋಯೆರೆ ಏತೊಂಜಿ ಖರ್ಚು ಮಲ್ಪುವೆರ್, ಶರೀರಗು ಕಷ್ಟ ಕೊರ್ದು ಪೋಪೆರ್. ರಾಕೆಟ್ ಒಲ್ಪಲ ಫೇಲ್ ಆವಂದೆಪ್ಪಡ್ ಪಂದ್ ಅಕ್ಲೆಗ್ ಪೋಡಿಗೆಪ್ಪುಂಡು. ನಿಕುಲು ಜೋಕುಲು ಶಾಂತಿದ ಅಭಿಮಾನಿಲು ಕವಡೆಲ ಖರ್ಚಿಜ್ಜಂದೆ ಸೂರ್ಯ ಚಂದ್ರರೆಗ್ಲ ದೂರ ಮೂಲವತನೊಡು ಪಿದಾರ್ದ್ ಪೋಪರ್. ನಿಕ್ಲೆಗ್ ಒವ್ವೆ ಪೋಡಿಗೆ ಇಜ್ಜಿ, ದಾಯೆ ಪಂಡ ನಿಕುಲು ಶರೀರೊನು ಮುಲ್ಪನೆ ಬುಡ್ದು ಪೋಪರ್. ಓಂ ಶಾಂತಿ. ಆತ್ಮಿಕ ಬಾಬಾ ಆತ್ಮಿಕ ಜೋಕುಲೆಗ್ ತೆರಿಪವೆರ್. ಜೋಕುಲು ಇಂದೆನ್ ಕೇನೊಂದೇ ಉಪ್ಪುವೆರ್. ವಿಜ್ಞಾನಿಲು ಚಂದ್ರನ ಕೈತಲ್ಗ್ ಪೋಪುನ ಪ್ರಯತ್ನ ಮಲ್ತೊಂದುಪ್ಪುವೆರ್. ಆಂಡ ಅಕುಲು ಕೇವಲ ಚಂದ್ರ ಮುಟ್ಟಗಲ ಪೋಪುನ ಪ್ರಯತ್ನನೇ ಮಲ್ತೊಂದುಪ್ಪುವೆರ್. ಏತೊಂಜಿ ಖರ್ಚು ಮಲ್ಪುವೆರ್. ಮಿತ್ತ್ ಪೋನಗ ಮಸ್ತ್ ಪೋಡಿಗೆಪ್ಪುಂಡು. ಇತ್ತೆ ನಿಕುಲು ತಮ್ಮ ಬಗ್ಗೆ ವಿಚಾರ ಮಲ್ಪುಲೆ. ನಿಕುಲು ಒಲ್ಪದ ನಿವಾಸಿಯಾದುಲ್ಲರ್. ಅಕುಲಂತೂ ಚಂದ್ರನ ಕಡೆ ಪೋಪೆರ್. ಆಂಡ ನಿಕುಲು ಸೂರ್ಯ ಚಂದ್ರರ್ದುಲ ದೂರ ಒರಾನೆ ಮೂಲವತನಗ್ ಪೋಪರ್. ಅಕುಲು ಮಿತ್ತ್ ಪೋಪೆರ್ ಪಂದಿತ್ತಂಡ ಅಕ್ಲೆಗ್ ಮಸ್ತ್ ಕಾಸು ತಿಕ್ಕುಂಡು. ಮಿತ್ತ್ ಗ್ರಹಣಡು ತಿರ್ಗೊಂದು ಬರ್ಪೆರ್ ಪಂದಿತ್ತಂಡ ಅಕ್ಲೆಗ್ ಲಕ್ಷಾಂತರ ಉಡುಗೊರೆ ತಿಕ್ಕುಂಡು. ಶರೀರದ ಕಷ್ಟನು ದೀವೊಂದು ಪೋಪೆರ್. ಅಕುಲು ವೈಜ್ಞಾನಿಕ ಶಕ್ತಿ ಇತ್ತಿನಕುಲಾದುಲ್ಲೆರ್. ನಿಕಲ್ನ ಕೈತಾಲ್ ಶಾಂತಿದ ಶಕ್ತಿ ಉಂಡು. ನಿಕ್ಲೆಗ್ ತೆರಿದುಂಡು ಎಂಕುಲು ಆತ್ಮಲು ಎಂಕಲ್ನ ಶಾಂತಿಧಾಮ ಬ್ರಹ್ಮಾಂಡರು ಪೋಪ. ಆತ್ಮನೆ ಮಾತೆಲ್ಲ ಮಲ್ಪುಂಡು. ಅಕುಲ ಸಹ ಶರೀರದ ಜೊತೆ ಮಿತ್ತ್ ಪೋಪೆರ್. ಮಸ್ತ್ ಅಪಾಯಕಾರಿಯಾದುಂಡು. ಮಿತ್ತಿರ್ದು ಬೂರಿಯರ್ಡ ಪ್ರಾಣ ಪಿದರ್ದು ಪೋಪುಂಡು ಪಂದ್ ಪೋಡುವೆರ್. ಅವು ಮಾತಲ ಶಾರೀರಿಕ ಕಲೆಕುಲಾದುಂಡು. ನಿಕ್ಲೆಗ್ ಬಾಬಾ ಆತ್ಮಿಕ ಕಲೆನ್ ಕಲ್ಪವೆರ್. ಈ ಕಲೆನ್ ಕಲ್ಪವನೆ ಕಲ್ಪನೆರ್ದವರ ನಿಕ್ಲೆಗ್ ಏತೊಂಜಿ ಮಲ್ಲ ಬಹುಮಾನ ತಿಕ್ಕುಂಡು. ನಂಬರ್ ವಾರ್ ಪುರುಷಾರ್ಥದ ಅನುಸಾರ 21 ಜನ್ಮದ ಬಹುಮಾನ ತಿಕ್ಕುಂಡು. ಇತ್ತೆತ್ತೆದ ಸರ್ಕಾರ ಲಾಟರಿನ್ ದೆಪ್ಪುಂಡತ್ತೆ. ಮುಲ್ಪ ಬಾಬಾ ನಿಕ್ಲೆಗ್ ಬಹುಮಾನನ್ ಕೊರ್ಪೆರ್. ಬೊಕ್ಕ ದಾದ ಕಲ್ಪವೆರ್. ನಿಕ್ಲೆನ ಸಂಪೂರ್ಣ ಮಿತ್ತ್ ಲೆತೊಂದು ಪೋಪೆರ್. ಅಲ್ಪ ನಿಕ್ಲೆನ ಇಲ್ಲ್ ಉಂಡು. ಇತ್ತೆ ನಿಕ್ಲೆಗ್ ನೆನಪುಗು ಬರ್ಪುಂಡತ್ತೆ. ಎಂಕಲ್ನ ಇಲ್ಲ್ ಒಲ್ಪ ಉಂಡು ಪಂದ್ ಕಲೆಯೊನ್ನ ರಾಜಧಾನಿ ಒಲ್ಪುಂಡು ರಾವಣೆ ದೆತೊಂದೆ. ಇತ್ತೆ ಕೂಡ ಎಂಕುಲು ಮೂಲ ಇಲ್ಲುಗುಲ ಪೋಪ ಬೊಕ್ಕ ರಾಜ್ಯ ಭಾಗ್ಯೊಲ್ನ ಪ್ರಾಪ್ತಿ ಮಲ್ತೊನುವ. ಮುಕ್ತಿಧಾಮ ಎಂಕಲ್ನ ಇಲ್ಲಾದುಂಡು ಪಂದ್ ಏರೆಗ್ಲ ತೆರಿದಿಜಿ. ಇತ್ತೆ ನಿಕುಲು ಜೋಕುಲೆಗ್ ಕಲ್ಪರ್ ಕೊರ್ರೆಗಾದ್ ಬಾಬಾ ತೂಲೆ ಒಲ್ಪೊರ್ದು ಬರ್ಪೆರ್, ದೂರೊರ್ದು ಬರ್ಪೆರ್. ಆತ್ಮ ರಾಕೆಟ್ ಆದುಂಡು. ಮಿತ್ತ್ ಪೋದು ಚಂದ್ರಡ ದಾದುಂಡು ನಕ್ಷತ್ರಡು ಎಂಚಿನುಂಡು ಪಂದ್ ತೂಯೆರೆ ಪ್ರಯತ್ನ ಮಲ್ತೊಂದು ಉಪ್ಪುವೆರ್. ಇತ್ತೆ ನಿಕುಲು ಜೋಕುಲೆಗ್ ತೆರಿದುಂಡು ಇಂದು ಅಂತೂ ಈ ಸೃಷ್ಟಿದ ರಂಗಮಂಚದ ದೀಪವಾದುಂಡು. ಎಂಚ ರಂಗಮಂಚೊಡು ವಿದ್ಯುತ್ ದೀಪನು ಪೊತ್ತವೆರೋ ಮ್ಯೂಸಿಯಂಡುಲ ಸಹ ನಿಕುಲು ದೀಪನು ದೀಪರತ್ತೆ. ಇಂದು ಬೇಹದ್ದ ಪ್ರಪಂಚವಾದುಂಡು. ಇಂದೆಟ್ ಈ ಸೂರ್ಯ ಚಂದ್ರ ನಕ್ಷತ್ರಲು ಬೊಲ್ಪು ಕೊರ್ಪುನಂಚಿನಾದುಂಡು. ಸೂರ್ಯ ಚಂದ್ರರು ದೇವತೆಲು ಪಂದ್ ಮನುಷ್ಯರು ತೆರಿಯುವೆರ್. ಆಂಡ ಇಂದು ದೇವತೆಲ್ನತ್ ಬಾಬಾ ಬತ್ತುದು ಎಂಚ ಎಂಕ್ಲೆನ ಮನುಷ್ಯರದ್ದು ದೇವತೆ ಅದು ಮಲ್ಪೆರ್ ಪಂದ್ ಇತ್ತೆ ನಿಕ್ಲೆಗ್ ತೆರಿಯೊಂದರು. ಮೊಕುಲು ಸೂರ್ಯ ಜ್ಞಾನ ಸೂರ್ಯ ಪಂಡ ಬೇರು ಜ್ಞಾನ ಸೂರ್ಯ ಜ್ಞಾನ ಚಂದ್ರಮ ಬೊಕ್ಕ ಜ್ಞಾನ ನಕ್ಷತ್ರ ಆದುಲ್ಲೆರ್. ಜ್ಞಾನೊರ್ದೆ ನಿಕುಲು ಜೋಕುಲ್ನ ಸದ್ಗತಿ ಆಪುಂಡು. ನಿಕುಲು ಏತ್ ದೂರ ಪೋಪರ್. ಬಾಬನ ಇಲ್ಲುಗ್ ಪೋಪುನ ಮಾರ್ಗವನ್ನು ತೆರಿಪದೆರ್. ಬಾಬನ ವಿನಃ ಏರ್ಲ ಪಿರ ತಿರುಗುದು ತಮ್ಮ ಇಲ್ಲಗ್ ಪೋಯೆರೆ ಸಾಧ್ಯ ಇಜ್ಜಿ. ಏಪ ಬಾಬಾ ಬತ್ತುದು ಶಿಕ್ಷಣನ್ ಕೊರ್ಪೆರೋ ಅಪಗನೆ ನಿಕುಲು ತೆರಿಯೊಂದರು. ಇಂದು ಸಹ ನಿಕುಲೆ ತೆರಿದುಂಡು ಎಂಕುಲು ಆತ್ಮಲು ಪವಿತ್ರ ಆದುಪ್ಪುನಗನೆ ಎಂಕಲ್ನ ಇಲ್ಲಗ್ ಪೋಯೆರೆ ಸಾಧ್ಯ. ಪಂಡ ಕಡೆಟ್ ಯೋಗ ಬಲೊರ್ದು ಇಜ್ಜೆ ಶಿಕ್ಷೆರ್ದ ಬಲೊರ್ದು ಪಾವನ ಆವಡಾಪುಂಡು. ಬಾಬಾ ಅಂತೂ ತೆರಿಪಾವೊಂದುಪ್ಪೆರ್. ಏತ್ ನಿಕುಲು ಬಾಬನು ನೆನಪು ಮಲ್ಪರೋ ಆತ್ ಪಾವನಾಪರು. ನೆನಪು ಮಲ್ಪಂದಿತ್ತಂಡ ಪತಿತಾದೆ ಒರಿದು ಬುಡ್ಪರು. ಕೂಡ ಮಸ್ತ್ ಶಿಕ್ಷಣ ಅನುಭವಿಸೋಡಾಪುಂಡು. ಕೂಡ ಪದವಿಲ ಭ್ರಷ್ಟ ಆದ್ ಬುಡ್ಪುಂಡು. ಸ್ವಯಂ ಬಾಬಾ ನಿಕುಲುದು ನಿಕುಲು ಜೋಕುಲು ಇಂಚೆಂಚ ಇಲ್ಲಗ್ ಪೋಲು ಪಂದ್ ತೆರಿಪವೆರ್. ಬ್ರಹ್ಮಾಂಡ ಪಂಡ ದಾದ, ಸೂಕ್ಷ್ಮವತನ ಪಂಡ ದಾದ ಪನ್ಪುನ ದಾಲ ತೆರಿದಿಜಿ. ವಿದ್ಯಾರ್ಥಿಲು ಸುರುಕು ಎಂಚಿನೆಲ್ಲ ತೆರಿಯೊಂದಿಜ್ಜಂಡ್. ಏಪ ಓದಿರೆ ಸುರು ಮಲ್ಪೆರೋ ಅಪಗ ಜ್ಞಾನ ತಿಕ್ಕುಂಡು. ಜ್ಞಾನಲ ಸಹ ಕೆಲವೊಂಜಿ ಎಲ್ಯವು ನನ ಕೆಲವೊಂಜಿ ವಿದ್ಯೆ ಮಲ್ಲ ಉಪ್ಪುಂಡು. ಐ.ಸಿ.ಎಸ್ ದ ಪರೀಕ್ಷೆನ್ ತೇರ್ಗಡೆ ಮಲ್ತೆರ್ಡ ಅಕ್ಲೆನ ಜ್ಞಾನ ಪೂರ್ಣೆರ್ ಪಂದ್ ಪನ್ಪೆರ್. ಇಂದೆರ್ದುಲ ಉನ್ನತ ವಿದ್ಯೆ ಬೊಕ್ಕ ಒವುಲ ಇಜ್ಜಿ. ಇತ್ತೆ ನಿಕುಲು ಸಹ ಏತ್ ಉನ್ನತ ಜ್ಞಾನವನ್ನು ಕಲ್ಪರು. ಬಾಬಾ ನಿಕ್ಲೆಗ್ ಪವಿತ್ರಾಪುನ ಯುಕ್ತಿನ ತೆರಿಪವೆರ್. ಜೋಕ್ಲೆನ ಏನನ್ ಒರಿಯನು ನೆನಪು ಮಲ್ತಾರಡ ನಿಕುಲು ಪತಿತೇರ್ದು ಪಾವನಾಪರು. ಮೂಲತಃ ನಿಕುಲು ಆತ್ಮಲ್ಲ ಪಾವನಾದಿತ್ತರು. ಮಿತ್ತು ತಮ್ಮ ಇಲ್ಲು ಇತ್ತರು. ಏಪ ನಿಕುಲು ಸೂರ್ಯ ಸತ್ಯಯುಗಟು ಜೀವನ್ಮುಕ್ತಿಡುಪ್ಪರೋ ಅಪಗ ಒರಿನಕುಲು ಮಾತೆರ್ಲ ಮುಕ್ತಿ ಧಾಮಡುಪ್ಪೆರು. ಮುಕ್ತಿ ಬೊಕ್ಕ ಜೀವನ್ಮುಕ್ತಿ ರಡ್ಡೆಕ್ಲ ಎಂಕುಲು ಶಿವಾಲಯ ಪಂದುಲು ಪನ್ಪ ಮುಕ್ತಿಡು ಶಿವ ಬಾಬಲ ಉಪ್ಪೆರು. ಎಂಕುಲು ಆತ್ಮಲ್ಲ ಉಪ್ಪ ಇಂದು ಆತ್ಮಿಕ ಅತ್ಯುನ್ನತವಾಯಿನ ಜ್ಞಾನವಾದುಂಡು. ಎಂಕುಲು ಪೋದು ಚಂದ್ರನ ಮಿತ್ತು ವಾಸ ಮಲ್ಪ ಪಂದು ಅಕುಲು ಪನ್ಪೆರು. ಏತೊಂಜಿ ತರೆ ಹಾಳು ಮಲ್ತೊನ್ವೆರು. ತಮ್ಮ ಸಾಹಸನು ತೊಜ್ಪವೆರು. ಏತೊಂಜಿ ಮಲ್ಟಿಮಿಲಿಯನ್ ಮೈಲುದಾತ್ ಮಿತ್ತುಗು ಪೋಪೆರು ಆಂಡ ಅಕಲ್ನ ಆಸೆ ಪೂರ್ಣ ಆಪುಜಿ. ಬೊಕ್ಕ ನಿಕಲ್ನ ಆಸೆ ಪೂರ್ಣ ಆಪುಂಡು. ಅಕಲ್ನವು ಸುಳ್ಳು ಶರೀರದ ಅಭಿಮಾನವಾದುಂಡು. ನಿಕಲ್ನವು ಆತ್ಮಿಕ ಅಭಿಮಾನವಾದುಂಡು. ಅಕುಲು ಮಾಯದ ಸಾಹಸನು ಏತೊಂಜಿ ತೊಜ್ಪವೆರು. ಅಪಗ ಮನುಷ್ಯರು ಏತೊಂಜಿ ತಾಟಿ ಬೊಟ್ಟುದು ಅಭಿನಂದನೆಯನ್ನು ಕೊರ್ಪೆರು. ಅಕಲೆಗ್ ಮಸ್ತ್ ತಿಕ್ಕುಂಡು. 5-6 ಕೋಟಿಲು ತಿಕ್ಕುಂಡು. ನಿಕುಲು ಜೋಕುಲೆಗ್ ಈ ಜ್ಞಾನ ಉಂಡು. ಅಕಲೆಗ್ ಏತೇತ್ ಏತ್ ಮಲ್ಲ ಕಾಸು ತಿಕ್ಕುಂಡೋ ಅವು ಮಾತಲ ಸಮಾಪ್ತಿಯಾದ ಬುಡುಪುಂಡು. ನನ ಒಂತೆ ದಿನಕುಲು ಉಂಡು ಪಂದೇ ತೆರಿಲೆ. ಇನಿ ಎಂಚಿನುಂಡು ಎಲ್ಲೆ ಎಂಚಿನಾಯರುಂಡು. ಇನಿ ನಿಕುಲು ನರಕವಾಸಿಯಾದುಲ್ಲರು ಎಲ್ಲೆ ಸ್ವರ್ಗವಾಸಿಯಾದ ಬುಡ್ಪರು. ಸಮಯದಲ ಹೆಚ್ಚಿಗೆ ಪತ್ತುಜಿ. ಆಯ್ನೆಡ್ದವರ ಅಕಲ್ನವು ದೈಹಿಕ ಶಕ್ತಿ ನಿಕಲ್ನವು ಆತ್ಮಿಕ ಶಕ್ತಿಯಾದುಂಡು. ಇಂದೇನು ಕೇವಲ ನಿಕುಲು ತೆರಿಯುವಂದರು. ಅಕಲ್ನವು ದೈಹಿಕ ಶಕ್ತಿರ್ದು ಓಡೆ ಮುಟ್ಟ ಪೋಪೆರು. ಅಕಲ್ನ ಕಲೆ ಓಡೆ ಮುಟ್ಟಗೆ ಸಮಾಪ್ತಿಯಾದ ಬುಡ್ಪುಂಡು. ಅವು ದೈಹಿಕ ಅತ್ಯುನ್ನತವಾಯಿನ ಕಲೆಯಾದುಂಡು. ನಿಕಲ್ನವು ಉನ್ನತ ಆತ್ಮಿಕ ಕಲೆಯಾದುಂಡು. ನಿಕುಲು ಶಾಂತಿಧಾಮೋಡು ಪೋಪರು. ಐತ ಪುದರೆಯಾದುಂಡು ಮಧುರ ಇಲ್ಲು. ಅಕುಲು ಏತ್ ಮಿತ್ತು ಪೋಪೆರು ಬೊಕ್ಕ ನಿಕುಲು ತಮ್ಮ ಲೆಕ್ಕನು ನೆನಪು ಮಲ್ತೊನ್ಲೆ. ನಿಕುಲು ಏತೊಂಜಿ ಮೈಲಿಲೋ ಮಿತ್ತುಗು ಪೋಪರು. ನಿಕುಲು ಏರು ಆತ್ಮಲು. ಬಾಬಾ ತೆರಿಪವೆರು ಯಾನ್ ಏತ್ ಮೈಲಿದ ಮಿತ್ತುಲ್ಲೆ ಲೆಕ್ಕ ಮಲ್ಪೆರೆ ಸಾಧ್ಯನೆ. ಅಕಲ್ನ ಕೈತಲ ಲೆಕ್ಕ ಉಪ್ಪುಂಡು. ಈತ್ ಮೈಲಿದ ಮಿತ್ತು ಪೋಯಿರು ಕೂಡ ಪಿರ ತಿರುಗುದು ಬರ್ಪೆರು ಪಂದು ತೆರಿಪವೆರು. ಮಸ್ತ್ ಎಚ್ಚರಿಕೆ ವಹಿಸವೆರು. ಇಂಚ ಜಪ್ಪೆರು ಅಂಚನೆ ಮಲ್ಪೆರು ಪಂದು ಮಸ್ತ್ ಅಕಲ್ನವು ಶಬ್ದ ಉಪ್ಪುಂಡು. ನಿಕಲ್ನವು ಶಬ್ದನೇ ಉಪ್ಪುಜಿ. ನಿಕುಲು ಓಡೆಗ್ ಪೋಪರು ಬೊಕ್ಕ ಎಂಚ ಬರ್ಪರು ಪನ್ಪುನವು ಏರೆಗ್ಲ ತೆರಿಯುಜಿ. ನಿಕಲೆಗ್ ವಾ ಬಹುಮಾನಲ ತಿಕ್ಕುಂಡು ಪನ್ಪುನವು ನಿಕಲೆಗೇ ಗೊತ್ತು. ಅದ್ಭುತವಾದುಂಡತ್ತೆ. ಬಾಬಾ ನಾವು ಚಮತ್ಕಾರವಾದುಂಡು. ಇದು ಏರೆಗ್ಲ ತೆರಿದಿಜ್ಜಿ. ಇಂದು ದಾಲ ಪೊಸ ಪಾತೆರತ್ತು. ಪ್ರತಿ 5000 ವರ್ಷದ ಬೊಕ್ಕ ಅಕುಲು ಈ ಅಭ್ಯಾಸನ ಮಲ್ತೊಂದು ಉಪ್ಪೆರು ಪಂದು ನಿಕುಲು ಪನೊಂದುಪ್ಪರು. ಪಂಡ ನಿಕುಲು ಈ ಸೃಷ್ಟಿರೂಪಿ ನಾಟಕದ ಆದಿ ಮಧ್ಯ ಅಂತ್ಯದ ಕಾಲಾವಧಿನ ಮಸ್ತ್ ಎಡ್ಡೆ ತೆರಿವಂದರು. ಆಯ್ನೆಡ್ದವರ ಬಾಬಾ ಎಂಕ್ಲೆಗ್ ಎಂಚಿನ ಕಲ್ಪವೆರು ಪನ್ಪುನವು ನಶೆಟುಪ್ಪುಂಡು. ಮಸ್ತ್ ಶ್ರೇಷ್ಠ ಪುರುಷಾರ್ಥನು ಮಲ್ತೊಂದುಪ್ಪೆರು. ಕೂಡ ಕಲ್ಪದ ಬೊಕ್ಕಲ ಮಲ್ಪೆರು. ಇಂದು ಮಾತ ಪಾತೆರಲು ಏರೆಗ್ಲ ಗೊತ್ತಿಜ್ಜಿ. ಬಾಬಾ ಗುಪ್ತವಾದುಲ್ಲೆರು. ನಿಕಲೆಗ್ ಸತ್ಯಯುಗಲ ಏತೊಂಜಿ ತೆರಿಪವೊಂದುಪ್ಪುರು. ಏತೊಂಜಿ ಜ್ಞಾನನು ಕೊರ್ಪೆರು. ಅಕುಲು ಒಂಜಿ ಪರಿಮಿತ ದೂರದ ಮುಟ್ಟಲ ಪೋಪೆರು. ನಿಕುಲು ಬೇಹದ್ದುಡು ಪೋಪರು. ಅಕುಲು ಚಂದ್ರ ಮುಟ್ಟ ಪೋಪೆರು. ಸೂರ್ಯ ಚಂದ್ರ ಪಂಡ ಮಲ್ಲ ಮಲ್ಲ ದೀಪದಾತೆ ನನ ದಾಲ ಇಜ್ಜಿ. ಅಕಲೆಗ್ ಭೂಮಿ ಮಸ್ತ್ ಎಲ್ಯಾದ ತೋಜುಂಡು. ಐನೆಡ್ದವರ ಅಕಲ್ನ ಶಾರೀರಿಕ ಜ್ಞಾನ ಬೊಕ್ಕ ನಿಕಲ್ನ ಜ್ಞಾನೋಡು ಏತೊಂಜಿ ಅಂತರ ಉಂಡು. ನಿಕುಲು ಆತ್ಮಲು ಏತೊಂಜಿ ಸೂಕ್ಷ್ಮವಾದುಲ್ಲೆರು. ಆಂಡ ವೇಗ ಮಸ್ತ್ ತೀಕ್ಷ್ಣವಾದುಂಡು. ನಿಕುಲು ಆತ್ಮಲು ಮಿತ್ತುಪ್ಪರು. ಮುಲ್ಪ ಪಾತ್ರನ ಅಭಿನಯ ಮಲ್ಪೆರೆ ಬರ್ಪೆರು. ಬಾಬಲ ಸಹ ಪರಮ ಆತ್ಮಾದುಲ್ಲೆರು. ಆಂಡ ಆರ್ನ ಪೂಜೆ ಇಂಚಾಪುಂಡು. ಭಕ್ತಿಲ ಸಹ ಅವಶ್ಯವಾದ ಆವಡಾಪುಣತ್ತೆ. ಬಾಬಾ ತೆರಿಪೆರು ಅರ್ಧಕಲ್ಪ ಜ್ಞಾನ ದಿನವಾದುಂಡು. ನನ ಅರ್ಧಕಲ್ಪ ಭಕ್ತಿ ರಾತ್ರಿಯಾದುಂಡು. ಇತ್ತೆ ಸಂಗಮಯುಗೊಟ್ಟು ನಿಕುಲು ಜ್ಞಾನನು ದೇತನದುಲ್ಲರು. ಸತ್ಯಯುಗೊಟ್ಟಂತೂ ಜ್ಞಾನ ಉಪ್ಪುಜಿ. ಐನೆಡ್ದವರ ಈ ಸಮಯಗು ಪುರುಷೋತ್ತಮ ಸಂಗಮಯುಗ ಪಂದ್ ಪನೊಡಾಪುನು. ಮಾತೆರನ್ಲ ಪುರುಷೋತ್ತಮ ಆದ್ ಮಲ್ಪೆರು. ನಿಕುಲು ಆತ್ಮಲು ಏತೊಂಜಿ ದೂರ ದೂರಗು ಪೋಪರು. ನಿಕಲ್ನ ಇಂದು ಖುಷಿ ಉಂಡತೆ. ಅಕುಲು ತಮ್ಮ ಕಲೆಕಲೆನ್ ತೊಜ್ಪವೆರು ಪಂದಿತ್ತಂಡ ಅಕಲೆಗ್ ಮಸ್ತ್ ಕಾಸು ತಿಕ್ಕುಂಡು. ಭಲೆ ಅಕಲೆಗ್ ಏತಾಂಡಲ ತಿಕ್ಕಡಾಂಡ ನಿಕಲೆಗ್ ತೆರಿದುಂಡು ಅವು ದಾಲ ಎಂಕಲ್ನ ಜೊತೆಟ್ ಬರ್ಪುಜಿ. ಈತ ಶರೀರ ಬುಡಿಯರಂದಿತ್ತಂಡ ಬುಡಿಯ ಮಾತಲ ಸಮಾಪ್ತಿಯಾಯರುಂಡು. ಈತ ನಿಕಲೆಗ್ ಏತೊಂಜಿ ಅಮೂಲ್ಯ ರತ್ನಲು ತಿಕ್ಕುಂಡು. ಇಂದೆತ ಬೆಲೆಲ್ನ ಲೆಕ್ಕ ಮಲ್ಪೆರೆ ಸಾಧ್ಯ ಇಜ್ಜಿ. ಒಂಜೊಂಜಿ ಜ್ಞಾನರತ್ನಲು ಲಕ್ಷಾಂತರ ರೂಪಾಯಿದಾತ ಅಮೂಲ್ಯವಾದುಂಡು. ಏತೊಂಜಿ ಸಮಯರ್ದು ನಿಕುಲು ಕೇನೊಂದೇ ಬರ್ಪರು. ಗೀತೆಡ್ ಏತೊಂಜಿ ಅಮೂಲ್ಯ ಜ್ಞಾನ ಉಂಡು. ಇಂದೊಂಜಿ ಗೀತೆಯಾದುಂಡು. ಇದಕ್ಕೆ ಅತ್ಯಮೂಲ್ಯ ಪಂದ್ ಪನ್ಪೆರು. ಸರ್ವಶಾಸ್ತ್ರಮಯ ಶಿರೋಮಣಿ ಶ್ರೀಮದ್ ಭಗವದ್ಗೀತೆಯಾದುಂಡು. ಅಕುಲು ಭಲೆ ಇಂದೇನು ನಿತ್ಯಲ ಓದೊಂದುಪ್ಪೆರು. ಆಂಡ ಇಂದೆತ ಅರ್ಥ ಅಕ್ಲೆಗ್ ತೆರಿದಿದೆ. ಗೀತೆನು ಓದುನೆಡ್ದವರ ಇಂಚಿನಾಪುಂಡು ಪಂದ್ ಅಕ್ಲೆಗ್ ಗೊತ್ತಿಜ್ಜಿ. ಇತ್ತೆ ಬಾಬಾ ತೆರಿಪವೆರು ಜೋಕುಲು ಏನನ್ನು ನೆನಪು ಮಲ್ತರಡ ನಿಕುಲು ಪಾವನಾಪರು. ಅಕುಲು ಕೇವಲ ಗೀತೆನು ಓದುವೆರು. ಆಂಡ ಬಾಬನ ಜೊತೆ ಅಕ್ಲೆಡ ಒರಿಯನ ಬುದ್ಧಿಯೋಗಲ ಸಹ ಇಜ್ಜಿ. ಬಾಬನೆ ಸರ್ವವ್ಯಾಪಿ ಪಂದ್ ಪಂಡುದು ಬುಡ್ಪೆರು. ಪಾವನಾಪನೆಗುಲ ಸಾಧ್ಯ ಇಜ್ಜಿ. ಇತ್ತೆ ಈ ಲಕ್ಷ್ಮೀನಾರಾಯಣರ ಚಿತ್ರಗಳು ನಿಕಲ್ನ ಎದುರುಡುಂಡು. ಮೊಕಲೆಗ್ ದೇವತೆಲು ಪಂದ್ ಪನೊಡಾಪುಂಡು. ದಯಪಂಡ ದೈವಿಗುಣಕುಲುಂಡು. ನಿಕುಲು ಮಾತೆರ್ಲ ಪಾವನಾದ್ ತಮ್ಮ ಇಲ್ಲಗ್ ಪೋಡಾಪುಂಡು. ಪೊಸ ಪ್ರಪಂಚೊಡು ಇತೊಂಜಿ ಜನಸಂಖ್ಯೆ ಉಪ್ಪುಜಿ. ಒರಿನ ಮಾತ ಆತ್ಮಲು ತಮ್ಮ ಇಲ್ಲಗ್ ಪೋಡಾಪುಂಡು. ನಿಕ್ಲೆಗ್ ಬಾಬಲ ಸಹ ಮಸ್ತ್ ಅದ್ಭುತವಾಯಿನ ಜ್ಞಾನವನ್ನು ಕೊರ್ಪೆರು. ಇಂದೆರ್ದ್ ನಿಕುಲು ಮನುಷ್ಯರೆರ್ದ್ ಮಸ್ತ್ ಶ್ರೇಷ್ಠ ದೇವತೆ ಆಪರು. ಐನೆರ್ದವರ ಇಂಚಿನ ವಿದ್ಯಾಭ್ಯಾಸದ ಮಿತ್ತ್ ಆತೊಂಜಿ ಗಮನ ಇಪ್ಪೊಡು. ಇಂದು ಸಹ ನಿಕ್ಲೆಗ್ ತೆರಿದುಂಡು. ಕಲ್ಪದ ಪಿರವುಡು ಏರೇತ್ ಈ ವಿದ್ಯೆದ ಮಿತ್ತ್ ಗಮನ ಕೊರ್ತೆರೋ ಅವೇ ರೀತಿ ಇತ್ತೆಲ ಗಮನ ಕೊರ್ಪೆರು. ಮಾತಲ ವಿದ್ಯೆರ್ದೆ ತೆರಿಯುಂಡು. ಬಾಬಾ ಸೇವಾ ಸಮಾಚಾರನು ಕೇಂದು ಖುಷಿ ಆಪೆರು. ಬಾಬಾಗ್ ಏಪಲ ಪತ್ರೊನೆ ಬರೆಯೊಂದಿತ್ತುಂಡ ಅಕಲ್ನ ಬುದ್ಧಿಲ ಒಲ್ಪನೋ ಕಲ್ಲು ಮುಳ್ಳುದ ಕಡೆ ಪಿದಡ್ದ್ ಪೋಪುಂಡು ಪಂದ್ ತೆರಿವೆರು. ದೇಹಾಭಿಮಾನ ಬತ್ತು ಬುಡ್ಪುಂಡು. ಬಾಬಾನು ಮರೆತು ಬುಡ್ತೆರ್ ಪಂದ್ ತೆರಿವೆರು. ಇಜ್ಜಂದಿತ್ತುಂಡ ವಿಚಾರ ಮಲ್ತುದು ಲವ್ ಮ್ಯಾರೇಜ್ ಆನಗ ಅಕ್ಲೆಡ ಪರಸ್ಪರ ಏತೊಂಜಿ ಪ್ರೀತಿ ಇಪ್ಪುಂಡು. ಹಾ ಕೆಲವೆರ್ನ ವಿಚಾರ ಬದಲಾಪುಂಡು ಪಂದಿತ್ತುಂಡ ಕುಡ ಸ್ತ್ರೀನ್ ಕೆರ್ಪುನ ಸಾಧ್ಯತೆಲ ಉಂಡು. ಆಂಡ ಮುಲ್ಪ ನಿಕಲ್ನವು ಬಾಬನ ಜೊತೆ ಲವ್ ಮ್ಯಾರೇಜ್ ಆದುಂಡು. ಬಾಬಾ ಬತ್ತುದು ನಿಕ್ಲೆಗ್ ತಮ್ಮ ಪರಿಚಯನ್ ಕೊರ್ಪೆರು. ನಿಕುಲು ನಿಕುಲಾದೆ ಪರಿಚಯನ್ ಪಡೆಪುಜೆರು. ಬಾಬನೆ ಬರೋಡಾಪುಂಡು. ಏಪ ಪರತ್ ಪ್ರಪಂಚ ಆದುಪ್ಪುಂಡು ಅಪಗನೆ ಬಾಬಾ ಬರ್ಪೆರು. ಪರತೆನ್ ಪೊಸತಾದ್ ಮಲ್ಪೆರೆ ಅವಶ್ಯವಾದ್ ಬಾಬಾ ಸಂಗಮಯುಗಟೆ ಬರ್ಪೆರು. ಪೊಸ ಪ್ರಪಂಚನ ಸ್ಥಾಪನೆ ಮಲ್ಪುನನೆ ಬಾಬನ ಕರ್ತವ್ಯವಾದುಂಡು. ನಿಕ್ಲೆನ್ ಸ್ವರ್ಗದ ಮಾಲೀಕಾದ್ ಮಲ್ಪೆರು ಪಂದಿತ್ತಂಡ ಇಂಚಿನ ಬಾಬನ ಜೊತೆ ಏತೊಂಜಿ ಪ್ರೀತಿ ಉಪ್ಪುಂಡು. ಆಂಡ ಬಾಬಾ ಎಂಕುಲು ಮರೆತು ಪೋಪ ಬಂದು ದಾಯೆಗ್ ಪನ್ಪೆರು. ಏತ್ ಶ್ರೇಷ್ಠಾತಿ ಶ್ರೇಷ್ಠ ಬಾಬಾ ಆದುಲ್ಲೆರು. ಅರೆರ್ದಲ ಶ್ರೇಷ್ಠರು ಬೇತೇರ್ಲ ಇಜ್ಜಿ. ಮನುಷ್ಯರ್ನ ಮುಕ್ತಿಗಾದ್ ಏತೊಂಜಿ ತಲೆ ತರೆ ಹಾಳು ಮಲ್ತೊನುವೆರು. ಉಪಾಯನ ಮಲ್ಪೆರು. ಏತೊಂಜಿ ಸುಳ್ಳು ಮೋಸ ನಡತೊಂದುಂಡು. ಮಹರ್ಷಿ ಇಂಚಿನಕ್ಲೆಗ್ ಏತೊಂಜಿ ಪುದರುಂಡು. ಸರ್ಕಾರಲ 10 20 ಎಕರೆ ಜಮೀನುನ್ ಕೊರ್ಪುಂಡು ಪಂಡ ಸರ್ಕಾರ ಅಧಾರ್ಮಿಕ ಪಂದತ್ತು. ಇಂದೆಟ್ ಕೆಲವು ಮಂತ್ರಿಲು ಧಾರ್ಮಿಕ ಆದುಲ್ಲೆರ್. ನಲ್ಲ ಕೆಲವರು ಅಧಾರ್ಮಿಕ ಆದುಲ್ಲೆರ್. ಕೆಲವೆರ್ ಧರ್ಮನ್ ಒತ್ತೊನುನ ಇಜ್ಜಿ. ಧರ್ಮನೇ ಶಕ್ತಿ ಪಂದ್ ಪನೊಡಾಪುಂಡು. ಕ್ರಿಶ್ಚಿಯನ್ನೆರೆಡ ಶಕ್ತಿ ಇತ್ತುಂಡತ್ತೆ. ಇಡೀ ಭಾರತನೇ ವಶ ಮಲ್ತೊಂಡೆರ್. ಇತ್ತೆ ಭಾರತೊಡು ಒವ್ವೇ ಶಕ್ತಿ ಇಜ್ಜಿ. ಏತೊಂಜಿ ಪೆಟ್ಟು ಲಡಾಯಿ ಉಂಡು. ಇಂದುವೇ ಭಾರತ ಇಂಚಿನಾದಿತ್ತುಂಡು. ಬಾಬಾ ಎಂಚ ಇಡೆಗ್ ಬರ್ಪೆರ್ ಪನ್ಪುನವು ಏರೆಗ್ಲಾ ತೆರಿದಿಜ್ಜಿ. ಮಗಧ ದೇಶಡ್ ಬರ್ಪೆರ್. ಒಲ್ಪ ಮೀನು ಮೊಸಳೆಲು ಉಪ್ಪುಂಡು ಪಂದ್ ನಿಕುಲು ತೆರಿಯೊಂದರು. ಮಾತೆಲ್ನ ತಿಂದು ಬುಡ್ಪುನಂಚಿನ ಮನುಷ್ಯರುಲ್ಲೆರ್. ಭಾರತ ಮಾತೆರ್ದಲ ಹೆಚ್ಚಿನ ವೈಷ್ಣವವಾದಿತ್ತುಂಡು. ಇಂದು ವೈಷ್ಣವ ರಾಜ್ಯ ಅತ್ತೆ. ಈ ಮಹಾನ್ ಪವಿತ್ರ ದೇವತೆಲು ಅಲ್ಪ ಆಂಡ ಇನಿ ತೂಲೆ ಎಂಚೆಂಚಿನ ವಶ ಮಲ್ತೊಂದು ಪೋಪೆರ್. ನರ ಭಕ್ಷಕಾದ್ ಬುಡ್ತೆರ್. ಭಾರತದ ಸ್ಥಿತಿ ಎಂಚಿನಾದ್ ಬುಡ್ತುಂಡು. ಇತ್ತೆ ನಿಕ್ಲೆಗ್ ಬಾಬಾ ಮಾತ ರಹಸ್ಯನ್ ತೆರಿಪಾವೊಂದುಲ್ಲೆರ್. ಮಿತ್ತುರ್ದು ಪತ್ತುದು ತಿರ್ತ್ ಮುಟ್ಟಲ ಜ್ಞಾನ ಪೂರ್ಣ ಜ್ಞಾನವನ್ನು ಕೊರ್ಪೆರ್. ಸುರು ಸುರುಕು ನಿಕುಲೆ ಈ ಪೃಥ್ವಿ ಪಂಡ ಭೂಮಿಡ್ ಉಪ್ಪುವರು. ಐರ್ದ್ ಬೊಕ್ಕ ಜನಸಂಖ್ಯೆ ಜಾಸ್ತಿ ಆವೊಂದು ಪೋಪುಂಡು. ನನ ಒಂತೆ ಸಮಯಡ್ ಅಹಂಕಾರವಾದ್ ಬುಡ್ಪುಂಡು. ಮಾತೆರ್ಲ ಅಯ್ಯೋ ಅಯ್ಯೋ ಪನೊಂದುಪ್ಪೆರ್. ಸ್ವರ್ಗಡ್ ತೂಲೆ ಏತೊಂಜಿ ಸುಖ ಉಂಡು. ಈ ಗುರಿಧ್ಯೇಯದ ಚಿತ್ರನು ತೂಲೆ. ಇಂದು ಮಾತೆಲ್ಲ ನಿಕುಲು ಜೋಕುಲು ಧಾರಣೆ ಮಲ್ಪೊಡಾಪುಂಡು. ಇಂದು ಏತ್ ಮಲ್ಲ ವಿದ್ಯೆಯಾದುಂಡು. ಬಾಬಾ ಏತ್ ಸ್ಪಷ್ಟ ಮಲ್ತ್ ತೆರಿಪದ್ ಕೊರ್ಪೆರ್. ಮಾಲೆ ರಹಸ್ಯನ್ ತೆರಿಪದೆರ್. ಮಾಲೆಡ್ ಮಿತ್ತ್ ಶಿವಬಾಬನ ಗುರುತಾದ್ ಪೂನು ತೋಜಿಪವೆರ್. ಐರ್ದ್ ಬೊಕ್ಕ ಜೋಡಿ ಮಣಿಕುಲು. ಪ್ರವೃತ್ತಿ ಮಾರ್ಗವಾದ ಉಂಡತ್ತೆ. ನಿವೃತ್ತಿ ಮಾರ್ಗದಕ್ಲೆರ್ದಲ ಮಾಲೆನ್ ಜಪ ಮಲ್ಪುನ ನಿಯಮವಿಜ್ಜಿ. ಇಂದು ದೇವತೆಲ್ನ ಮಾಲೆಯಾದುಂಡು. ಅಕುಲು ಎಂಚ ರಾಜ್ಯನು ಪಡೆಯೊಂದೆರ್. ನಿಕುಲೆಡ್ಲ ನಂಬರ್ ವಾರ್ ಉಲ್ಲೆರ್. ಕೆಲವೆರ್ ನಿರ್ಭಯ ಆದ್ ಏರೆಗೆ ಬೋಡಾಂಡಲ ತೆರಿಪವೆರ್. ಬಲೆ ಎಂಕುಲು ನಿಕ್ಲೆಗ್ ಇಂಚಿನ ಪಾತೆರೊನು ತೆರಿಪವ ಐನ್ ಬೇತೇರ್ಲ ತೆರಿಪಾಯೆರೆ ಸಾಧ್ಯ ಇಜ್ಜಿ. ಶಿವಬಾಬನ ವಿನಃ ಬೇತೇರೆಗ್ಲ ಇಂದು ತೆರಿದಿನೇ ಇಜ್ಜಿ. ಅಕಲೆಗ್ ಈ ರಾಜಯೋಗನ್ ಏರ್ ಕಲ್ಪಯೆರ್. ಮಸ್ತ್ ರಮಣೀಕವಾದ್ ತೆರಿಪಾವೊಡು. ಮನುಷ್ಯೆರ್ 84 ಜನ್ಮನ್ ಎಂಚ ದೆತೊಂಡೆರ್. ದೇವತಾ, ಕ್ಷತ್ರಿಯ, ವೈಶ್ಯ, ಶೂದ್ರ. ಬಾಬಾ ಏತ್ ಸಹಜವಾಯಿನ ಜ್ಞಾನವನ್ನು ತೆರಿಪವೆರ್. ಬೊಕ್ಕ ಪವಿತ್ರೆರ್ಲ ಆವೊಡಾಪುಂಡು. ಅಪಗನೆ ಶ್ರೇಷ್ಠ ಪದವಿನ್ ಪಡೆಪೆರ್. ಇಡೀ ವಿಶ್ವಡ್ ಶಾಂತಿ ಸ್ಥಾಪನೆ ಮಲ್ಪುನಕುಲು ನಿಕುಲು ಆದುಲ್ಲರ್. ಬಾಬಾ ನಿಕ್ಲೆಗ್ ರಾಜ್ಯ ಭಾಗ್ಯನ್ ಕೊರ್ಪೆರ್. ದಾತ ಆದುಲ್ಲೆರತ್ತೆ. ಆರ್ ಎಂಚಿನೆನ್ ದೇತೊನುಜೆರ್. ನಿಕಲ್ನ ವಿದ್ಯೆಗ್ ಇಂದುವೇ ಬಹುಮಾನವಾದುಂಡು. ಇಂಚಿನ ಬಹುಮಾನವನ್ನು ಬೇತೇರ್ಲ ಕೊರ್ಪುಜೆರ್. ಐರ್ದವರ ಇಂಚಿನ ಬಾಬನ ದಯೆಗ್ ಪ್ರೀತಿ ಮಲ್ಪುಜೆರ್. ಲೌಕಿಕ ಬಾಬನಂತೂ ಜನ್ಮ ಪೂರ್ತಿ ನೆನಪು ಮಲ್ಪೆರ್. ಪಾರಲೌಕಿಕ ಬಾಬನ ದಯೆಗ್ ನೆನಪು ಮಲ್ಪುಜೆರ್. ಬಾಬಾ ತೆರಿಪೆರ್ ಇಂದು ಲಡಾಯಿದ ಮೈದಾನ ಆದುಂಡು. ಐನೆರ್ದವರ ಪಾವನ ಆಪುನೆಟ್ ಸಮಯ ಪತ್ತುಂಡು. ಲಡಾಯಿ ಏಪ ಪೂರ್ಣ ಆಪುಂಡೋ ಆತ್ ಸಮಯ ಪತ್ತುಂಡು. ಏರ್ ಸುರುಟು ಬರ್ಪೆರೋ ಅಕುಲು ಪೂರ್ಣ ಪಾವನ ಆದುಪ್ಪೆರ್ ಪಂದತ್ ಬಾಬಾ ತೆರಿಪೆರ್. ಮಾಯದ ಲಡಾಯಿ ಮಸ್ತ್ ಜೋರಾದ್ ನಡಪುಂಡು. ಎಡ್ಡೆಡ್ಡೆ ಅಕ್ಲೆನ್ಲ ಸಹ ಮಾಯೆ ಗೆಂದುದು ಬುಡ್ಪುಂಡು. ಈ ತೊಂಜಿ ಶಕ್ತಿಶಾಲಿ ಆದುಂಡು. ಏರ್ ಬೂರ್ವೆರೋ ಅಕುಲು ಕೂಡ ಮುರುಳಿನ ಒಲ್ಪೊರ್ದು ಕೇನುವೆರ್. ಸೇವಾ ಕೇಂದ್ರಗ್ ಬರ್ಪುನನೇ ಇಜ್ಜಿ ಪಂದಿತ್ತುಂಡ ಅಕ್ಲೆಗ್ ಮುರುಳಿ ಎಂಚ ತೆರಿಯುಂಡು. ಮಾಯೆ ಒರಾನೆ ಕನಿಷ್ಠ ಆದ್ ಮಲ್ತು ಬುಡ್ಪುಂಡು. ಮುರುಳಿನ ಕೇನ್ನಗನೆ ಜಾಗೃತ ಆದ್ ಉಪ್ಪುರತ್ತೆ. ಇಜ್ಜಂದಿತ್ತಂಡ ಕೊಳಕು ಕೆಲಸಡೆ ಉಪ್ಪುವೆರು. ಏರಾಂಡಲ ಬುದ್ಧಿವಂತ ಜೋಕುಲಿತ್ತೆರ್ಡ ಅಕ್ಲೆಗ್ ತೆರಿಪಾವೊಡು ನಿಕುಲು ಮಾಯೆಗ್ ಎಂಚ ಸೋತು ಪೋಯರ್. ಬಾಬಾ ನಿಕುಲೆಗ್ ಎಂಚಿನ ತೆರಿಪಾವೆರು. ಒಲ್ಪಗ್ ಪೋವೊಡು ಪಂದ್ ಪನೊಡು. ಮೊಕ್ಲೆನ್ ಮಾಯೆ ತಿನ್ಪುಂಡು ಪನ್ಪುನೆನ್ ತೂಯೆರ್ಡ ಅಕ್ಲೆನ್ ಇಂದೆರ್ದ್ ಪಾರು ಮಲ್ಪುನ ಪ್ರಯತ್ನ ಮಲ್ಪೊಡು. ಮಾಯೆ ಅಕ್ಲೆನ್ ಪೂರ್ಣ ನಿಂಗ್ದ್ ಪಾಡ್ರೆ ಬುಡ್ರೆ ಬಲ್ಲಿ. ಅಕುಲು ಕೂಡ ಜಾಗೃತ ಆವೊಡು. ಇಜ್ಜಂದಿತ್ತಂಡ ಶ್ರೇಷ್ಠ ಪದವಿನ ಪಡೆಪುಜೆರ್. ಸದ್ಗುರುವಿನ ನಿಂದನೆ ಮಲ್ಪುವೆರು. ಎಡ್ಡ ವಿಷಯ ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗುದು ತಿಕ್ಕಿನಂಚಿನ ಜೋಕುಲೆಗ್ ಪ್ರೀತಿದ ಮಾತಾ ಪಿತ ಬಾಪ್ದಾದನ ನೆನಪು ಪ್ರೀತಿ ಅಂಚನೆ ನಮಸ್ತೆ. ಆತ್ಮೀಯ ಜೋಕುಲೆಗ್ ಆತ್ಮೀಯ ಬಾಬನ ನಮಸ್ತೆ. ಆತ್ಮೀಯ ಬಾಬಾಗ ಆತ್ಮೀಯ ಜೋಕುಲೆಡ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ. ಒಂಜಿ ಬಾಬರ್ದ್ ಶಾಂತಿದ ಕಲೆನ್ ಕಲ್ತದು ಈ ಹದ್ದುದ ಪ್ರಪಂಚರ್ದು ದೂರ ಬೇಹದ್ದುಡು ಪೋಡಾಪುಂಡು. ಈ ನಶೆಪ್ಪಡು ಬಾಬಾ ಎಂಕ್ಲೆಗ್ ಏತೊಂಜಿ ಪೊರ್ಲುದ ಜ್ಞಾನನು ಕೊರ್ದು ಏತ್ ಮಲ್ಲ ಬಹುಮಾನನು ಕೊರ್ಪೆರ್. ರಡ್ಡ್ ನಿರ್ಭಯ ಆದ್ ಮಸ್ತ್ ಮಧುರ ಶೈಲಿರ್ದ್ ಸೇವೆ ಮಲ್ಪೊಡಾಪುಂಡು. ಮಾಯೆದ ಲಡಾಯಿಡ್ ಶಕ್ತಿಶಾಲಿಯಾದ್ ವಿಜಯನ್ ಪಡೆಯೊಡಾಪುಂಡು. ಮುರುಳಿನ ಕೇಂದ್ ಜಾಗೃತ ಆದ್ ಪೋಡಾಪುಂಡು. ಬೊಕ್ಕ ಮಾತೆರಲ್ನ ಜಾಗೃತ ಮಲ್ಪೊಡಾಪುಂಡು. ವರದಾನ ಪರಮ ಪೂಜ್ಯಾದ್ ಪರಮಾತ್ಮನ ಪ್ರೀತಿದ ಅಧಿಕಾರವನ್ನು ಪ್ರಾಪ್ತಿ ಮಲ್ಪುನಂಚಿನ ಸಂಪೂರ್ಣ ಸ್ವಚ್ಛ ಆತ್ಮಭವ. ಯಾನ್ ಪೂಜ್ಯಾತ್ಮಾದುಲ್ಲೆ ಈ ಶರೀರ ರೂಪಿ ಮಂದಿರಡು ವಿರಾಜಮಾನಾದುಲ್ಲೆ. ಸದಾ ಈ ಸ್ಮೃತಿ ಜೀವನೊಡು ದೆತ್ತೊಂದು ಬರೊಡು. ಇಂಚಿನ ಪೂಜ್ಯ ಆತ್ಮರೇ ಸರ್ವೆರೆಗ್ಲ ಪ್ರಿಯ ಆದುಲ್ಲೆರ್. ಅಕಲ್ನ ಜಡಮೂರ್ತಿಲ ಸಹ ಏರೆಗ್ ಪ್ರಿಯ ಆದುಪ್ಪುಂಡು. ಕೆಲವರು ಪರಸ್ಪರ ಲಡಾಯಿ ಮಲ್ಪೆರು ಆಂಡ ಮೂರ್ತಿನ ಪ್ರೀತಿ ಮಲ್ಪೆರು. ದಾಯೆ ಪಂಡ ಐಟ್ ಪವಿತ್ರತೆ ಉಂಡು. ಐನೆಡ್ದವರ ನಿಕುಲ್ನೊಟ್ಟಿಗೆ ನಿಕುಲು ಕೇನೊಲ್ಲೆ ಮನಸ್ಸು ಬುದ್ಧಿ ಸಂಪೂರ್ಣ ಸ್ವಚ್ಛವಾದುಂಡೆ. ಒಂತೆ ಆಂಡಲ ಅಸ್ವಚ್ಛತೆ ಮಿಕ್ಸ್ ಆದಿಜ್ಜಿ ತಾನೆ. ಏರು ಅಂಚ ಸಂಪೂರ್ಣ ಸ್ವಚ್ಛವಾದುಪ್ಪೆರು ಅಕುಲೆ ಪರಮಾತ್ಮನ ಪ್ರೀತಿಗೆ ಅಧಿಕಾರಿಯಾದುಲ್ಲೆರು. ಸ್ಲೋಗನ್ ಜ್ಞಾನದ ಖಜಾನೆನ್ ಸ್ವಯಂಡು ಧಾರಣೆ ಮಲ್ತದು ಸದಾ ಪ್ರತಿಯೊಂಜಿ ಕರ್ಮ ತಿಳುವಳಿಕೆರ್ದ್ ಮಲ್ಪುನಂಚಿನಕುಲೆ ಜ್ಞಾನಿ ಆತ್ಮ ಆದುಲ್ಲೆರು. ಅಚ್ಚ ಓಂ ಶಾಂತಿ.